ಬಾಬರ್ನಂಚಿನ ದಾಳಿಕೋರರು ಬತ್ತಿನಗುಲ್ಲ, ಬಾಬರ್ನಂಚಿನ ದಾಳಿಕೋರರು ಗೋಹತ್ಯೆ ನಿಷೇಧ ಮಲ್ದೆ. ಟಿಪ್ಪು ಸುಲ್ತಾನ್ನ ಕಾಲೋಡ್ಲ ಅಮೃತ ಮಹಲ್ ಗೋವುಲೆ ಓಡಾದು ಜಾದು ಅಮೃತ ಮಹಲ್ ಕಾವಲ್ ಬಂದು ಭೂಮಿ ಬಿಡ್ಪುನಂಚಿನ ಕೆಲಸ ಮಲ್ದೆ. ನಮ್ಮನ್ನ ಅರಸರ್ನಗುಲು ಗೋವುಲೆಗೆ ನೈತಿಕರ ಒಂಜಿ ಅನು ಒಂಜಿ ಅನುಕೂಲ ಆವಡಿನ ಅಲ್ಪ ಅಲ್ಪ ಕಮ್ಮ ವಾಡಿನಂಚಿನ ಕೆಲಸ ಮಲ್ತೊಂದೇರೆ, ಅಲ್ಪ ಅಲ್ಪ ಕಲ್ಲ ಮರಾಗಿ ಇಪ್ಪುನಂಚಿನ ಕೆಲಸ ಅರಸರ್ನಗುಲು ಮಲ್ತೊಂದಿತ್ತೇವೆ. ಒಂಜಿ ರಾಜ್ಯಡು ಜನಕುಲಿಗೆ ಏದು ಜಾಗ ಬಿಡೋಣ, ಅದೇ ಜಾಗ ಗೋವುಲೆಗೆ ಬಿಡೋಣ ಅನ್ಪುನ ಕಾನೂನು ಅಘೋಷಿತವಾದ ಈ ದೇಶಡು. ಮುರಣಿ ಉಡುಪಿಡು ಒಲೊಂಜಿ ಕರೆಕ್ಟ್ ನಾಯಿಲ್ನ ಫ್ಯಾಷನ್ ಶೋ. ನಾಯಿಲನ್ ಮತ ಪತ್ತೊಂದು ಫ್ಯಾಷನ್ ಶೋ. ಏರೇರು ನಾಯಿಲನ್ ಮತ ಪತ್ತ ಐಕುಲ್ ಪಿಂಗನ ಐಕಲ್ನ ಫ್ಯಾಷನ್ ಶೋ ಬಾರಿ ಪೊರ್ಲುತ್ತುಂಡು. ನಾಯಿಲನ್ ಯಾನ್ ದೂರ್ನತ್ತು. ಆಂಡ ಈ ದೇಶದ ದೇಸಿ ತಳಿಕಲಿನ ಒರಿಪುನ ಬಗ್ಗೆ, ಈ ದೇಶಡು ಏತೋ ಕೃಷಿಕರ್ನಗುಲು ಇನಿಕಲ ಆ ಪೆತ್ತೊಲಿನ ನಮ್ಮೊಂದೇ ತನ್ನ ಬದುಕಿನ ಕಟ್ಟೊಂದೇರು. ತನ್ನ ಜೀವನ ಪರ್ಯಂತ ಆ ಪೆತ್ತೊಲ್ನೊಟ್ಟಿ ಆಗಲೊಂಜಿ ಆ ಒರಟೊಂದು ಮನ್ನಡು ಒರಟೊಂದು ಆ ಕಾರಣಾನಗ ತಪ್ಪುಗಾರವಡು, ಮಧ್ಯಾಹ್ನನಗ ಐಕಲಿನ ಪಿದಾಯ ಕಟ್ಟೋಡು, ಅರ್ಕಂಜಿದಿ ಓಡು, ಪ್ರತಿ ಒಂಜಿ ಜೀವನದ ದಿನಚರಿಯೇ ಪೆತ್ತಲು. ಅಂಚಿತ್ನಗಲಿನ ಗುರುತಿಸವನ ಅಂಚಿತ್ನ ಕೆಲಸವನ್ನು ಏರ್ ಮಲ್ಪೇರಿ. ರವಿ ಅಣ್ಣೆ ಅಂಚಿತ್ನ ಒಂಜಿ ಮಾಮಲ್ಲ ಕೆಲಸ ಈ ವೇದಿಕೆ ಮಲ್ದಿರ. ಐಕೋಸ್ಕರ ನಮ್ಮ ಮಾತಿರ್ನ ಪರವಾದ ಅರೆಗೊಂಜಿ ಕೃತಜ್ಞತೆ. ಅಗಲ ಸಾಧನೆ ಎಲ್ಲಿಯ ಸಾಧನೆ ಎತ್ತವು, ಬಾರಿ ಮಲ್ಲ ಸಾಧನೆ ಅವು. ಎಕಡಾರ ಪಂಡಿರಿ, ನಮ್ಮ ದಾಯಿಗೆ ಈ ತಾಯಿನ ರೋಗಲು ಬರೋದಿಲ್ಲ, ನಮಗೆ ಈ ತಾಯಿನ ಮೆಡಿಕಲ್ ಮಾಫಿಯಾ ನಮ್ಮನ್ನು ಪದ್ದು ತಿನ್ನೊಂದುಂಡು ಬಣ್ಣದ ಅಣ್ಣ. ನಮ್ಮ ಕೆಮಿಕಲ್ ಬೇಸ್ಡ್, ಆರ್ಗ್ಯಾನಿಕ್ ಬೇಸ್ಡ್ ಒಂಜಿ ಗೋ ಆಧಾರಿತ ಕೃಷಿಯನ್ನು ಬಿಡ್ದು ನಮ್ಮ ಕೆಮಿಕಲ್ ಆಧಾರಿತವಾದ ಕೃಷಿಗೆ ಪೋಯಿನ ಈತ ಪರಿಣಾಮ ಒಂದು ಒಂದು ಬಂಡೇರಿ. ಸಾವಿರದ ವರ್ಮನುತ್ತ ಸೊನ್ಪೊಡ್ದು ಬದ್ದದು 2005 ಮುಟ್ಟ ಇಡೀ ದೇಶಡು ಅತ್ಯಂತ ಹೆಚ್ಚು ಒಂಜಿ ಕೃಷಿಟ್ ಸಾಧನೆ ಮಲ್ದಿನಂಚಿನ ಜಿಲ್ಲೆ ಹೋಗಿ ನಾವು ಪಂಜಾಬ್ದ ಬಟೆಂಡಾ ಬಂದು ಜಿಲ್ಲೆ, ಜಲಂಧರ್, ಬಟೆಂಡಾ ಆ ಪ್ರದೇಶ. ಅವೇನು ಗೋಧಿದ ಕಣಜ ಬಂದು ಒಂದಿತ್ತೀರಿ. ಹಸಿರು ಕ್ರಾಂತಿ ಬಂಡಿರಿ, ಕನತ್ತು ಗೋನಿ ಗೋನಿ ದೊರ್ತೀರಿ. ಅವು ನಿಗಲ್ನ ಎಕ್ಸ್ಟ್ರಾ ಕ್ಲೋರೈಡ್ ಇಪ್ಪರೆ, ಅವು ಅದನ್ನ ನಮ್ಮನ ಯೂರಿಯಾ, ಸುಫಲ, ಪಾಸ್ಪೇಡ್ ಕನತ್ ಕನತ್ ಬಾಡಿಯರು ದೊರ್ತೀರಿ. ಕಂಡಡು ಮಾತ ಬುಲೆ ಲಕ್ಕಂಡು ಬಾರಿ ಖುಷಿ ಆಣಿದೆ ಜನಕುಲೆಗೆ. ಆಂಡ 2005ರದ ಬೊಕ್ಕ ಇಡೀ ದೇಶಡು ಅತಿ ಹೆಚ್ಚು ಕ್ಯಾನ್ಸರ್ ರೋಗಿ ಲಿಪ್ಪುನಂಚಿನ ಒಂಜಿ ಜಿಲ್ಲೆ ತೋಜಲೆ ಕೇಂದ್ರ ಅವೇ ಬಟೆಂಡ. ಬಟೆಂಡಾ ಟು ಬಿಕನೇರ್ ಕ್ಯಾನ್ಸರ್ ಎಕ್ಸ್ಪ್ರೆಸ್ ಒಂಜಿ ಟ್ರೈನ್ ಬಿಡ್ತೇರೆ. ಇಡೀ ಟ್ರೈನ್ ಪ್ರತಿದಿನ ಸಾವಿರಾರು ಜನ ಬೋಪೇರೆ. ಕೆಲವರನ್ನ ಕಣ್ಣು ಬೋತುನು, ಕೆವಿ ಬೋತುನು, ಕೆಲವರು ಮತ ಜೀವಚ್ಚವ ಶವ ಆತೇರೆ. ಮುಟ್ಟರ ಸಾಧ್ಯ ಜಂಚಿತನು ಕೇಶ ಕ್ಯಾನ್ಸರ್ ಪೇಷಂಟ್ ನಗುಲು. ಪ್ರತಿ ಎರಡು ಒಂಜಿ ರಡ್ಡು ಪೇಷಂಟ್ ನಗುಲು ಇಪ್ಪುನಂಚಿನ ಜಿಲ್ಲೆ ಇನಿ ಪಂಜಾಬದ ಬಟೆಂಡ. ಕಾರಣದಾದ ಕೇಂದ್ರ ನಮ ಆ ಕಿದೆ ಗೊಬ್ಬರನ್ನು ಬುಡಿಯ, ನಮ ನಮನ ಕೃಷಿನ ಬದಲು ಮಲ್ತೊಂದು ಪೋಯ, ನಮನ ಗೋಸಂಪತ್ತನ್ನು ಬುಡಿಯ. 10 ಜನ ಪೆತ್ತದಂಕನ ಬುಡಿಯರು, ಒರಿ ತಾಂಕೊಂದುಲ್ಲ. ನನ್ನ ಆ ಒರ್ಮ ಜನಕ್ಕೆ ಪೇರಾವಡೆ ಒಂಜಿ ಕುಡ್ತೆ ಪೇರು ಕೊರ್ಪುನ ಪೆತ್ತ ಯಾವುಜಿ. ಐಕೋಸ್ಕರ 20 ಲೀಟರ್ ಪೇರು ಕೊರ್ಪುನ ಒಂಜಿ ಅವು ಪಂಜಿಗೆ ಕ್ರಾಸ್ ಆಯಿನ ಪೆತ್ತಾರ ಬಂಡೇರೆ ಕಾಡ ಅವು ಬತ್ತನು ಜರ್ಸಿ ಪೆತ್ತ. ಐಕ್ ಕಂಜಿಗೆ ಐತ ಕಂಜಿ ಒಂದು ಗೊತ್ತಾಪುಜಿ. ನಮನ ಈ ಪೆತ್ತನು 1000 ಪೆತ್ತೊಳ ನಡುಟ ಐತ ಕಂಜಿ ತನ್ನ ಅವೇನು ಗುರುತಿಸವನ ಸಾಮರ್ಥ್ಯ ಉಂಡಿಗೆ ನೆಕ್ಕಿಜ್ಜವು. ನಮ್ಮನ ಜೋಕುಲ್ ಎತ್ತ ಎಂಜಿನ ಆತವಂತೆ. ಅಪ್ಪಮ್ಮನ ಗುರ್ತಜ್ಜಿ ಐಕ್ಲೆ ನಿಜ ತಿರ್ಗದ ಪುಂಡ ಮಂಜೊಲ್ದ ಬಸುಮಿತವನ್ ಪೋಪ, ಮಂಜೊಲ್ದ ಬಸುಮಿತವನ್ ಜಪ್ಪುವ. ಐಕ್ಲೆಗೆ ಅವು ಏರ ಅಂಕಲ್, ಓ ಏರ ತೂತೆ ಅನ್ವಲ್ಪನ ಅರನ ಗುರ್ತಾಪುಜಿ ಪಣದಾಂಡ. ಈ ರೀತಿದ ಪರಿಸ್ಥಿತಿ, ಪೆತ್ತೊಲ್ನ ಪರಿಸ್ಥಿತಿ ಎಂಚೊಂಡು, ನಮ್ಮ ಜೋಕುಲ್ನ ಪರಿಸ್ಥಿತಿ ಅಂಜನಾತನ ಅವಿನಾಭಾವನ ಸಂಬಂಧ ದೂರ ಉಂಟು. ನೆಕ್ ಕಾರಣದಾದ ಕೇಳುನಾಂಡ ನಮ್ಮ ಭಾವನಾತ್ಮಕವಾಯಿನ ನೆಲೆಟ್ಟು ಆ ಗೋಸಂಪತ್ತನ್ನು ತುಯ್ಜ, ಅವೇನೊಂಜಿ ವ್ಯಾವಹಾರಿಕ ನೆಲೆಟ್ಟು ತುಯ್ಯ ನಮ್ಮ ಅటు ಲಾಭ ಏತುಂಡಿನಿ. ಅಣ್ಣೆ ಪೆತ್ತೋಗರಿಯರು ವರ್ಷ 35-40 ಸಾವಿರ ರೂಪಾಯಿ ಬೆಲೆ ಬಾಳು ನಂಚಿದ್ನ ಒಂಜಿ ಪೆತ್ತೊಲಿ ಪರೆವ ಏನ್ ಪೆತ್ತೊಲು. ನಮನ ಪ್ರತಿ ಒಂಜಿ ಯೋಚನೆ ಎಲ್ಲ ಆಯ್ತಾ ಆ ಬೆಲೆ ಮೌಲ್ಯ ಕಟ್ಟುನ ಐತ ಪಿರವಡೆ ಪೋಂಡು. ಗೋಸಂತತಿನ ವರಿಪುಡು, ಗೋಹತ್ಯೆ ನಿಷೇಧ ಮಲ್ಪಡು ಒಂದು ಕರಪಾತ್ರಿ ಮಹಾರಾಜ್ ಮನ್ಪನಾರಂಜಿ ಪ್ರತಿಜ್ಞೆ ಮಲ್ತೇರು. ಏರು ಕರಪಾತ್ರಿ ಮಹಾರಾಜ್? ಒರಿ ಸನ್ಯಾಸಿ. ಇಂದಿರಾ ಗಾಂಧಿಯರಿಗೆ ರಾಜಕೀಯ ಕುಲ ಧಾರ್ಮಿಕ ಗುರುವಾದಿತ್ಯನಂಚಿತ್ತ ವ್ಯಕ್ತಿಯರಿಗೆ ಅಂಡ ಕರಪಾತ್ರಿ ಮಹಾರಾಜ್. ಆರು ತುಂಬ ಹಿಂದೂ ಕೋಡವಿಲ್ಲದ ವಿರುದ್ಧ ಹೋರಾಟ ಮಲ್ತಿದ್ದೇರಿ. ಐದು ತುಂಬ ಗೋ ಸಂಪತ್ತನ್ನು ವರಿಪಡು, ಗೋವುలను ಅತ್ಯನ ಬಂದ ಮಲ್ಪಲೆ ಬಂದು ಮಹಾತ್ಮ ಗಾಂಧೀಜಿ ಬಂಡೇರು. ಸ್ವಾತಂತ್ರ್ಯ ಬೊಕ್ಕ ಗೋ ಹತ್ಯೆ ನಿಷೇಧ ಎಟ್ಟು ರಡ್ಡೆಟ್ ಹೂವು ಅವು ಕೇಂದ್ರ ಯಾನ್ ಸುರುಕು ಗೋ ಹತ್ಯೆ ನಿಷೇಧ ಅವಡು ಬಂದು ಅಂತ. ವಿನೋಬಾ ಭಾವೆ ಬಂಡೇರಿ, ಗೋದಾನ ಬೊಕ್ಕ ಭೂದಾನ ಮಲ್ಪಲೆ. ಈ ಗೋದಾನ ಬೊಕ್ಕ ಭೂದಾನ ಮಲ್ತಿನ ಮಾತ್ರ ಮಾತೆರ್ನ ಬದುಕು ಪೊರ್ಲು ಮಲ್ಪರ ಸಾಧ್ಯ ಉಂಟು, ಸಮಾನತೆ ಕನವರ ಸಾಧ್ಯ ಉಂಟು ಬಂಡೇರಿಗೆ. ಅಂಚಿನ ಕೆಲಸ ಕರಪಾತ್ರಿ ಮಹಾರಾಜರು ಬಂಡೇರು. ಇಂದಿರಾ ಗಾಂಧಿನ ಕಾಲಡು ಇಂದಿರಾ ಗಾಂಧಿರೇ ಈ ಅಧಿಕಾರ ಬರ್ತಾರ ಗೋ ಹತ್ಯೆ ಒಂಜಿ ನಿಷೇಧ ಮಲ್ಪೊಡು, ನೆತ್ತ ಬಗ್ಗೆ ಇಂಕೊಂಜಿ ಈ ಆಶ್ವಾಸನೆ ಕೊರಡು, ಪ್ರತಿಜ್ಞೆ ಕೊರಡು. ಇಂದಿರಾ ಗಾಂಧಿ ಬಂಡೇರಿ ಯಾ ಪೊರ್ತುಲು ಒತ್ತೊಂಡೇರಿ, ಆ ಮಲ್ಪೆ ಅಂಡೇರಿ. ಆಂಡ ಅಧಿಕಾರ ಒಂದು ಮಂತ್ರಿಯರ ಅವೇನು ಡೈರೆಕ್ಟಿವ್ ಪ್ರಿನ್ಸಿಪಲ್ ಪನ್ನಗ ರಾಜ್ಯ ನಿರ್ದೇಶ ರಾಜ್ಯದಲ್ಲಿ ಅಧಿಕಾರ ಕೊರಿಯ, ನಿಂಕುಲು ಬೋರ್ಡ್ ನಾಣ ಮಲ್ಪೊಲಿ, ಕೊಡ್ಚಿಂದಾನ ಬಿಡಲಿ, ಕೇಂದ್ರ ನಿಂಕುಲು ಕಾನೂನು ಮಲ್ಪುಜ ಬಂದು ಬಂಡೇರು. ಎನ್ನ ಇನ್ನಿಲ ಆಗ್ರಹ ಉಂಡು. ನರೇಂದ್ರ ಮೋದಿ ಸರ್ಕಾರ ಆ ಕಾನೂನು ಮಲ್ಪಡು. ಗೋಹತ್ಯೆ ನಿಷೇಧ ಸಂಪೂರ್ಣವಾದ ಇಡೀ ದೇಶಡು ಗೋವು ಸಂತತಿಲು ಭಾರತೀಯ ದೇಶೀಯ ತಳಿಗಳನ್ನೇ ಒರಿಪುನಂಚಿತ ಕೆಲಸ ಗೋಹತ್ಯೆ ನಿಷೇಧ ಮಲ್ಪಡಾದು. ಇಂದಿರಾ ಗಾಂಧಿ ಮಲ್ತಜೇರಿ ಇಡೀ ದೇಶದ ಸನ್ಯಾಸಿನ ಒಟ್ಟಾದ ಪ್ರತಿಭಟನೆ ಮಲ್ತೇರಿ. ಸಂಸತ್ ಭವನ ಮುತ್ತಿಗೆ ಮಾಡುವ ಎಂದು ಸಾವಿರಾರು ಸನ್ಯಾಸಿಗಳು ಎದುರುಡು. ಅಗಲ ಎದುರುಡು ಒಂಜಾತು ಪೆತ್ತೊಲು. ಆ ಪೆತ್ತೊಲ್ನ ಸನ್ಯಾಸಿಲು ಒಟ್ಟುಗು ದೇವನ ಪೆತ್ತೋ ಬಾಯಿ ಬರ್ಪಜ ಪಾತಿರ್ರೆ. ಎಂಗ್ಲಿನ ದಾಯ ಕೆರೊಂದುಲ್ಲಾರ, ಎಂಗ್ಲಿನ ತಪ್ಪುದಾದ ಕೇನೋಡೆ ಆ ಪೆತ್ತಲು. ಆ ಪೆತ್ತಲನ್ನು ಬತ್ತೊಂದು ಮೊಗಲು ಮಾತು ಮೆರವಣಿಗೆ ಪೋಯರು. ಸಂಸತ್ ಭವನದ ಆವರಣಡು ಆ ಸನ್ಯಾಸಿನ ಮನವಿಲ್ಲದೆ ತುಂಜರು ಆಗಲಿಕ್ಕೆ ಗುಂಡು ಬಾಡಿನಂಚಿನ ಕೆಲಸ ಅಂಡು. ನೂರಾರು ಜನ ಸನ್ಯಾಸಿಲಿನ ಸಂಸತ್ ಭವನದ ಆವರಣಡು ಕೆರ್ಪುನಂಚಿನ ಕೆಲಸ ಮಲ್ತೀರಿ. ಆ ಪೊರ್ತುನು ಕರಪಾತ್ರಿ ಮಹಾರಾಜ ಕಣ ನೀರು ಪಾಡ್ದು ಶಾಪ ದೀತೆರಿಗೆ. ಒಂದು ಏತು ಸತ್ಯ ಗೊತ್ತು ಜಂಕ್ ಆರ್ವಂಡರಿಗೆ ಎಂಚ ಈ ಸನ್ಯಾಸಿಲು ಸೈತರ ಈರ್ನಲ್ಲಿ ಅಂತ್ಯಲ ಅಂಚಿನ ಅವಡನ್ನು ಬಂತಿರಿಗೆ. ಇಂದಿರಾ ಗಾಂಧಿ ಇರ್ಲ ಗೋಪಾಡ್ಯಮಿ ಗೋಪಾಷ್ಟಮಿದ ದಿನಲೇ ಆರ್ಲ ಕುಂಡುಗು ಬೋರ್ದು ಸೈತೇರು ದಾಯಕಿಂಡ ಗೋವುಲ್ನ ಕಣ ನೀರು ಅಪಲ ಒಂಜಿ ವ್ಯರ್ಥ ಆದ ಬೋತಿನಂಚಿನ ನೀರು ಜಡಿಜಿ. ಬಾಬರ್ ನಂಚಿದ್ನ ದಾಳಿ ಕೋರೇರ ಬತ್ತಿನಗುಲ್ಲ, ಬಾಬರ್ ನಂಚಿದ್ನ ದಾಳಿ ಕೋರೇರ್ಲ. ಗೋಹತ್ಯೆ ನಿಷೇಧ ಮಲ್ದೆ. ಟಿಪ್ಪು ಸುಲ್ತಾನ್ನ ಕಾಲೋಡ್ಲ ಅಮೃತ ಮಹಲ್ ಗೋವುಲೇ ಕೂಡ ಅದು ಜಾತೆ ಅಮೃತ ಮಹಲ್ ಕಾವಲ್ ಬಂದು ಭೂಮಿ ಬಿಡ್ಪುನಂಚಿನ ಕೆಲಸ ಮಲ್ದೆ. ನಮ್ಮನ್ನ ಅರಸರ್ನಗುಲು ಗೋವುಲೆಗೆ ಮೆಯ್ ತಿಕ್ಕರೆ ಒಂಜಿ ಒಂಜಿ ಅನುಕೂಲ ಆವಡಿನ ಅಲ್ಪ ಅಲ್ಪ ಕಮ್ಮ ವಾಡಿನಂಚಿನ ಕೆಲಸ ಮಲ್ತೊಂದೇರೆ. ಅಲ್ಪ ಅಲ್ಪ ಕಲ್ಲ ಮರ ಚಿಂತ ಕೆಲಸನು ಅರಸರ್ನಗುಲು ಮಲ್ತೊಂದಿತ್ತೇವೆ. ಒಂಜಿ ರಾಜ್ಯಡು ಜನಕುಲಿಗೆ ಏದು ಜಾಗ ಬಿಡೋಣ, ಅದೇ ಜಾಗ ಗೋವುಲೆಗೆ ಬಿಡೋಣ ಬಂದ್ನ ಕಾನೂನು ಆಘೋಷಿತವಾದ ಈ ದೇಶಡುತ್ತಿಗೆ. ಗೌಮದ ಓಲೆಜ್ಜಿ ಆಂಡ ಈ ದೇಶದೊಂಜಿ ಬಾರಿ ಮಲ್ಲ ಬದಲಾವಣೆ. ಆ ಸಂಸತ್ ಭವನದ ಆಧಾರಡು ಗೋಭಕ್ತರಿಗೆ ಗುಂಡು ಬಾಡಿಯರ. ಇನಿ ಭಾರತದೊಡಂಜಿ ಹೊಸ ಸಂಸತ್ ಭವನ ಲಗದುಂದುನು. ಅವೇ ಸನ್ಯಾಸಿಲ್ನಗಲ್ನ ಕೈಟೆ ಅವೇ ನಂದಿ ಧ್ವಜನು ಎದುರು ಸಂಸತ್ ಭವನದ ಉದ್ಘಾಟನೆ ಆಂಡೆ. ಇನಿ ಆ ಸೆಂಗೋಲ್ ಪನ್ಪುನಂಚಿನ ರಾಜದಂಡನ ರೀತಿ ರೈತ ಮಿತ್ತಿಪ್ಪುನೋ ಕೇಳಿದಂಡ. ನಂದಿ ನಮನ ಗೋವಂಶ, ಅವು ಧರ್ಮದ ಪ್ರತೀಕಗೆ. ಗೋ ಪನ್ಪುನೋ ನಮಕ್ ಧರ್ಮದ ಪ್ರತೀಕ. ಅಂಚಾದೆ ಧರ್ಮ ಬಂಡ ಬಾರಿ ಪೊರ್ಲುಡು ಬಂತೇರಿ. ಧಾರಣಾತ್ ಧರ್ಮ ಮಿತ್ಯಾಹು ಧರ್ಮೋ ಧಾರಯತೆ ಪ್ರಜಾಹ ಯತ್ಸ್ಯಾ ಧಾರಣಾ ಸಂಯುಕ್ತಂ ಸಧರ್ಮ ಇದಿ ನಿಶ್ಚಯ ಅಂತೆ. ಒವು ಮನುಷ್ಯಗೆ ಆಯಗೆ ಸರಿ ಎಂದು ತೋಜನ ಅವು ಧರ್ಮಗೆ. ಆಯನ ಮನಸ್ಸಿಗೆ ಆಯನ ಅಂತರಾತ್ಮಗೆ ಒಪ್ಪಿಯೋಡು. ಎರ ಕೊಡರಿ ಬಂದು ಎರ ಒತ್ತಡ ಪಾಡ್ದು ಬಂದಿಂದಾಂಡ ಅವು ಧರ್ಮ ಅತ್ತೆ. ಎಂಕು ಒವು ವಸ್ತು ಬೇನೆ ಮಲ್ಪಣ ಅವೇನಿ ಯಾನು ಕೊಡರಿ ನೊಟ್ಟು ಮಲ್ಪರೆ ಬಲ್ಲಿ, ಅವು ಧರ್ಮ. ಒರಿ ಎಂಗ್ ನೆರಿಯನ್ನಾಂಡು ಬೇಜಾರಾಪುಣದಾಂಡು ಯಾನು ಕೊಡರಿ ನೆರ್ರೆ ಬಲ್ಲಿ. ಎಂಕೊಂಜಿ ಪೆಟುವಾಡಿಯನ್ನಾಂಡು ಬೇನೆ ಆಪುಣದಾಂಡು ಯಾನು ಕೊಡರಿ ಹಾಕರೆ ಬಲ್ಲಿ, ಅವು ಧರ್ಮ. ಯಾನು ಬದುಕೊಡು, ಕೊಡೋರೇನು ಬದುಕರೆ ಬುಡೋಡು, ಒಂದು ಧರ್ಮ. ಆ ಧರ್ಮದ ಪ್ರತೀಕವಾದ ಆ ಕೈಕೆಂಜಿಲು ಮಾತ ನಮ್ಮನ್ನು ನಡುಟು ಉಲ್ಲ. ಆ ಧರ್ಮನು ಒರಿಪುನಲ ಒಂಜೆ, ಗೋ ಸಂಪತ್ತನ್ನು ಒರಿಪುನಲ ಒಂಜೆ ಪನ್ಪುನ ಚಿತ್ನ ಪಾತಿನಡ ಪನೊಂದು ಈತ ಈ ಒಂಜಿ ಗೋ ದಾನದ ಕಾರ್ಯಕ್ರಮದಾದೊಂಡು. ಈ ದಾನ ಮಲ್ಪುನ ಚಿನ್ನ ಕಾರ್ಯಕ್ರಮ ಪ್ರತಿ ಊರುಳ್ಳ ಸ್ಥಿತಿವಂತೆರ್ನಗುಲ್ಲ ನಮ್ಮ ಕಮ್ಮಿಜ್ಜೇರು, ಭಾರಿ ಜನ ಉಲ್ಲೇರು. ಅಗುಲು ಮಾತ ಪ್ರತಿ ಊರುಳ್ಳ ಏರೇರು ಫಲಾನುಭವಿಲುಲ್ಲೇರು. ಏರೇರಿಗೆ ಆ ಗೋ ಸಂಪತ್ತದ ಅಗತ್ಯ ಉಂಡಂಚಿತ್ನಗಳನ್ನು ಗುರುತಿಸಾದೆ ಆ ಗೋವುలను ಕೊರ್ಪುನಂಚಿನ ಕೆಲಸ ಮಲ್ಪಡೆ. ಭಾರತೀಯ ಸನಾತನವಾಯಿನಂಚಿನ ಪರಂಪರೆ ಗೋ ಆಧಾರಿತವಾಯಿನ ಕೃಷಿ ಪದ್ಧತಿ ಕೂಡ ಬತ್ತಿನಂದಾಂಡ ಎಕಡ ಪನ್ಲೆಕ 9 ಲಕ್ಷ ಕೋಟಿ ದಾತ್ ಯೂರಿಯಾ, ಫಾಸ್ಫೇಟ್, ಸುಫಲ ಎಂಗುಲ ಆಮದು ಮಲ್ತೊಂದುಲ್ಲ. ಒರಿಯೊರಿನ ತರೆಮಿತ್ತು ಎಡ್ಮೆಡ್ಮ ಸಾವಿರ ರೂಪಾಯಿ ದಾತ್ ಆ ಅವೇನು ಆಮದು ಮಲ್ಪುನಂಚಿನ ಕೆಲಸ ಎಂಕಲ್ನ ಆ ಹೊರ ಎಂಕಲ್ನ ಮಿತ್ತು ಬೋರೊಂದುಂಡು. ಅವೇನು ಕಡಿಮೆ ಮಲ್ಪುನಂಚಿನ ಕೆಲಸ ಆವಡೆ. ಆ ಮೂಲಕ ಒಂಜಿ ಗೋ ಆಧಾರಿತವಾಯಿನ ಕೃಷಿ ಪದ್ಧತಿ ನಮ್ಮ ಮಲ್ಪುಗ. ಕಮ್ಯುನಿಸ್ಟ್ ತಗುಲು ವಿರೋಧ ಮಲ್ಪುನ ಇಟ ಅರ್ಥ ಇಜ್ಜಿ. ಒರಿ ಜಗತ್ತು ತೂಯಿನಂಚಿನ ಒಂಜಿ ಭಾರಿ ಪೂರ್ಣದ ಕಮ್ಯುನಿಸ್ಟ್ನ ಉದಾಹರಣೆ ಬಂದು ಎನ್ನ ಪಾತ್ರ ನಮಗೆ ಇಪ್ಪೆ. ಕ್ಯೂಬಾ ಬಂದ್ಪುನಂಚಿನ ಒಂಜಿ ಎಲ್ಲಿಯ ದೇಶ ಉಂಟು. ಆ ಕ್ಯೂಬಾ ದೇಶದವರಿ ಸರ್ವಾಧಿಕಾರಿ ಅಲ್ಪದ ರಾಷ್ಟ್ರಾಧ್ಯಕ್ಷಾಯೇ ఆయన ಪುದರ್ ಫಿಡಲ್ ಕ್ಯಾಸ್ಟ್ರೋ ಬಂದು. ఆయన ಅಮೇರಿಕಾ ದೇಶ, ಅಮೇರಿಕಾದ ಯುಎಸ್ ಇಂಪೀರಿಯಲಿಸಮ್ ವಿರುದ್ಧ ಹೋರಾಟ ಮಲ್ತೆ. ಇಡೀ ಜಗತ್ತದ ಜನಕುಲಾಗ ಪೆಟ್ರೋಲ್ ಕೊರಪ, ಡೀಸೆಲ್ ಕೊರಪುಜ ಬಂದು ನಿಷೇಧ ಮಲ್ತೇರಿ. ಆಯ ಪಂಡೆ, ಇನಿ ನಮ್ಮಡ ಪೆಟ್ರೋಲ್ ಇಜ್ಜಿ, ಡೀಸೆಲ್ ಇಜ್ಜಿ, ನಮ್ಮಡ ಟಿಲ್ಲರ್, ಟ್ರ್ಯಾಕ್ಟರ್ ಒವೇ ಮಿಷನ್ ನಡಪೋನಿಂಚಿನ ಸಾಮರ್ಥ್ಯ ನಮ್ಮ ಇಜ್ಜಿ, ನಮ್ಮ ದಾದ ಮಲ್ಪನು? ಫಿಡಲ್ ಕ್ಯಾಸ್ಟ್ರೋ ಬಂಡೆಗೆ ನಮ್ಮನ ಹಿರಿಯರ ನಗಲು ಎರುಬೋರಿ ಕಟ್ಟದು ಕಂಡ ಕೃಷಿ ಮಲ್ತೇರಿ, ನಮ್ಮ ಮೇಲೆ ಮಲ್ಪುಗ ಅಂಡೆಗೆ. ಫಿಡಲ್ ಕ್ಯಾಸ್ಟ್ರೋ ಕ್ಯೂಬಾ ದೇಶಡು ಸಾವಯವ ಕೃಷಿ, ಗೋ ಆಧಾರಿತ ಕೃಷಿನ ಆರಂಭ ಮಲ್ತೆ. ಐತ ಪರಿಣಾಮವಾದ ಫಿಡಲ್ ಕ್ಯಾಸ್ಟ್ರೋ ವಾಮಟ್ಟವು ಬುಲೆಗಿಡನಂಡ ఆయన ಇಡೀ ಆ ರಾಜ್ಯಗೂ ಬೋಡಾಯಿನಾತ್ ಬಲ ಬುಲೇನೆ ಬೋರ್ಡ್ ಬೋಡಾಪುನಂಚಿನ ವಸ್ತುలు ಕೊರ್ನಿ ಮಾತ್ರತ್ ಅಮೆರಿಕದಂಚಿನ ದೇಶಗೂ ಆ ರಫ್ತು ಮಲ್ಪನಾದ ಸಾಮರ್ಥ್ಯ ಇಲ್ಲ. ಆ ಕ್ಯೂಬಾ ಬಂಪುನ ದೇಶದ ಕೃಷಿಕರ್ನಗಳು ಬುಳಪ ಉಂಡಿರಿ. ಆಯ್ ಎಂಗುಲು ಆರ್ಥಿಕವಾದ ಸಬಲೀಕರಣ ಮಾತ್ರ ಆಯ್ನತ್ತು. ಎಂಗುಲವರು ಬಿಪಿ, ಶುಗರ್, ಆ ಖಿನ್ನತೆ, ಡಿಪ್ರೆಷನ್ ಇಂಚಿತನ ಕಾಯಿಲೆలు ಮಾತ್ರ ಕಮ್ಮಿ ಆತ ಬಂಪುನ ಪಾತಿರಲ್ಲ ಆಯ್ ಬಂಡೆ. ಇನಿ ಕಂಡಗ ಪಾಟ್ ನೆಂಚಿನ ಒಂಜಿ ಸುಬಲದ ಒಂಜಿ ಅರಳೆ ಅಲ್ಪ ಒಂಜಿ ನಕ್ಕುರ್ನು ಕೆರ್ನಂದಾಂಡ ಆ ನಕ್ಕುರ್ನು ಕೆರ್ನಿಂಚಿನ ಅವೇ ಸುಬಲ ಎಲ್ಲ ಭಾರತ ರೂಪಡು ಹರಿತ ರೂಪಡು ನಿಗಲ್ನ ಬಂಜಿ ಬಲ ಇಡ್ಬೋದು, ನಿಗಲ್ನ ಬಲ ಇಡ್ಲ. ಆ ಒಂಜಿ ಅಸಿಡಿಟಿ ಆಪುಂಡು. ನಿಗಲಿಗಲ ನಾನಾ ರೀತಿಯ ಅಲ್ಸರ್, ಕ್ಯಾನ್ಸರ್ ಮುಟ್ಟದ ಕಾಯಿಲೆನೆ ಅವು ಕನವು. ಅಂಚಾದ್ ಆ ರಾಸಾಯನಿಕ ಆಧಾರಿತವಾಯಿನ ಕೃಷಿ ಪದ್ಧತಿ ನಮ್ಮ ಬುಡುಕ, ಸಾವಯವ ಕೃಷಿ ಪದ್ಧತಿನ ನಮ್ಮ ಮಾತ ಆಯೋಜನೆ ಮಲ್ಪುಗ. ಮುಲ್ಪನೆ ಲೆಕ್ಕೇಸಿರಿನ ಸನ್ನಿಧಾನ ಉಂಟು. ಲೆಕ್ಕೇಸಿರಿನ ಪಾರ್ದನಡು ಬಂಗುಂದಾದ ಕೇಳಿದಂಡ, ಅಲೆ ಅಂಬಿ ಬುಲಸಲ ಭಾಗ್ಯವನ್ನು ಕೊಡ್ತು ರಕ್ಷಣೆ ಮಲ್ಪೆ. ಅಲೆ ಅಂಬಿ ಬುಲಸಲ ಭಾಗ್ಯ. ಅಲೆ ಯಾವಾಗ ಹೇಳಿದಾಂಡ, ಇಡೀ ಊರುಡು ಆ ಇಲ್ಲಡೆ ಕೃಷಿ ಸಂಪತ್ತು ಜಾಸ್ತಿ ಆಂದಾಂಡ ಕಡೆ ಕೋರಿ ನೋವು ಕೇಳಿದಾಂಡ ಅಲೆ. ಅಂಚನೆ ಅಂಬಿ, ಆ ಅಂಬಿ ಆ ಅಲೆಟ್ ಫ್ಯಾಟ್ ಇಜ್ಜಿ, ಕೊಲೆಸ್ಟ್ರಾಲ್ ಇಜ್ಜಿ, ಜೀವಕ್ಕೆ ಬಾರಿ ಅಂಟೆ. ಅಲೆ ಅಂಬಿ ನಮ್ಮ ಭೂಮಿಗೆ ಬಾರಿ ಅಂಟೆ. ಅಂಚಾದ ಆ ಅಲೆ ಅಂಬಿ ಬುಲಸಲನ್ನು ಕೊಡ್ತು ಕಾಪುನ ಚಿತ್ತ ಆ ದೈವ ದೇವರನ ಅನುಗ್ರಹ ನಮಕ್ ಚಿರಸ್ಥಾಯಿಯಾದ ನಮ್ಮ ತಿಪ್ಪಡೆ. ತುಳುನಾಡು ಕೊಡೋರ ಆ ಗೋ ಸಂಪತ್ತದ ಆಧಾರ ಲಗದುಂತಡೆ. ಅಂಚನೆ ನಿಗಲೆ ಮಾದರಿಗಳ ದೀಪಾವಳಿ ಪರ್ಬದ ಎಡ್ಡೆ ಪುಲಿನ ಪಣನೆನ್ನ ಪಾತ್ರೆ ನಮಗೆ ತಂದುಲ್ಲೆ. ಬಲೋ ಭಾರತ್ ಮಾತಾ ಕಿ.